ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತೆರ್ಲ ಮಾತೆರ್ಲ ಸೌಖ್ಯ ಅಂದೆನ್ನುವೆ. ಇನಿ ಎನ್ನ ಒಂಜಿ ಸೈಡ್ ಕೂಲಿ ಬೇನೆ ಇಂಕ್ ಪಾತೆರೆ ಪಾತೆರೆ ಆಪುಂಡು ಪಂಡ ನೆಟ ಒಂಚೂರು ದಪ್ಪಾತುಂಡು. ರಾತ್ರಿ ಇಡೀಕ ಬೇನೆ, ಅವು ರಾತ್ರಿ ಈ ಮಂಡೆನೆ ಒಯ್ಪು ದಾಲ ರಾತ್ರಿ ಒಂಜಿ ಮಾತ್ರೆ ತೊಂತೆ ಬೊಕ್ಕೊಂತೆ ಕಮ್ಮಿ ಆಂಡು. ಬೊಕ್ಕ ಕುಡ 5 ಗಂಟೆಗ್ ಒಯ್ಪರೆ ಸುರು ಮಂತುಂಡು. ಬೊಕ್ಕ ಇತ್ತೆಲ್ಲ ಮಾತ್ರೆ ನಿಂಗು ಇಜ್ಜಿ ದಾಲ ತಿಂದುದು ನಿಂಗೋಡು ಒಂದು ಉಲ್ಲೆ ಉನರೆ ಉನರೆಲ್ಲ ಪುರ್ಸೊತಾಯ್ಚಿ. ರಪ್ಪ ರಿಕ್ಷಾ ಬತ್ತುಂಡು ಐಟ್ ಬತ್ತೆ ಅಂಚ ಬತ್ತದು ಅರ್ಥದಾಂಡು. ಇನಿ ಒರೆಸರೆ ನೀರಿಜ್ಜಿ, ನೀರು ಬರೋಂದಿಜ್ಜಿ ಅಂಚ ಡೌಟು. ನೀರು ಬತ್ತುಂಡ ಒರೆಸುನು, ಇಜ್ಜಿಂಡ ಇಜ್ಜಿ ಎಲ್ಲ ಒರೆಸುನು. ಅಂಚ ಕೋಡೆ ತುಲೆ ಕೋಡೆ ಈ ಸೈಡ್ ಪೂರ ಕ್ಲೀನ್ ಆತುಂಡು. ಇನಿ ಆ ಸೈಡ್ದ ತೂನಗನೆ ಬಚ್ಚೊಂದುಂಡು. ಅಂಚ ಯಾನೊಂದು ಜುಮ್ಕಿ ದೆತ್ತೊಂಡೆ, ಎಂಕವು ರಿಂಗ್ದ ದೆತ್ತೊಂಡ್ರೆ ಇಷ್ಟ ಇತ್ತೀನಿ. ಅವು ದೆತ್ತೊಂದು ಮಗೊಂಡದ್ದು ದೆತ್ತದ ಟ್ರೈ ಪಾಡ್ದು ತೂಕ ಅಂದು ಪಾಡಿಯೆ ಪಾಡ್ನಾಗ ಅವು ಕಟ್ಟಾಂಡು ರಿಂಗ್. ಬೊಕ್ಕ ನಮ್ಮ ದೆತ್ತೊಂದುಲ್ಲ ಬೊಕ್ಕಲ್ಲ ಪಾಡ್ರೆ ಟ್ರೈ ಮಂತ್ನಾಗ ಆಯ್ಜಿಂಡ ಕಟ್ಟಾಪುನತ ಐಕ್ ದೆತ್ತೊಂಚಿ ಆಂಡಲ ಕುಡಲ ಎನ್ನ ಮನಸ್ಸೈತ ಮಿತ್ತೆ ಒಂದು ತುಲೆ ಒಂದು ನೆಟೆ ಇಂಕ್ ಬೇತೆ ಡಿಸೈನ್ ಬೋರ್ಡ್ ಇತ್ತುಂಡ ಅವಳು ಇಜ್ಜಿ ಕಲೆಕ್ಷನ್. ನೆಟ್ಟೆ ಫುಲ್ಲು ಬ್ಲ್ಯಾಕ್ ಉಂಡು, ಬ್ಲ್ಯಾಕ್ ಬೊಡ್ಚಿಂದು ಗ್ರೇ ಸಾರಿಗುಂದೇ ಸುಟ್ಟವ ಅಂದದೆ ಸಿಲ್ವರ್ ಕಂಟಿ ಒಂಜಿ ಉಂಡು ಐನೆ ಪಾಡ್ನೊಂದು ಸಿಂಪಲ್ ಯಾವ ಇಂಚುಂಡು ಪನ್ನೆ ಶೋಕುಂಡಿ ಫೋಕಸ್ ಒಂದಿಚ್ಚೆ ಈತ್ ಮಲ್ಲ ಅವು ಅಂಡ ಒಂಜಿ ಈತ್ ಮಲ್ಲ ಬೈತು. ಈತ್ ರಿಂಗ್ ರಿಂಗ್ದ ತಿರ್ತು ಜುಮ್ಕಿ ಅಂಚ ಶೋಕಿತ್ತುನು ಮಾತ್ರ ಅವು ಕಟ್ಟಾಣ್ ಮಾರ್ರೆ. ಐಟ್ ಕುಡೊಂಜಿ ಪೀಸ್ ಇಪ್ಪೊಡು ಐನ್ ಟ್ರೈ ಮನ್ಪರೆ ಪೋದು ಕುಡ ಕಟ್ಟಾಂಡ. ಏನೋ ಈ ಸೈಡ್ ಕೂಲಿ ಬೇನೆ ಇಟ ತಪ್ಪಾತು ಉಲೈಟ್ ಒಂಜಿ ಮಾತ್ರೆ ನಿಂಗು ಬೇನೆ ತಡೆ ತೊಂದ್ರೆ ತೀರುಜಿ. ಕಜಿಪು ತೌತೆ ಮಂತಿದು ಬತ್ತೆ ಉನರಂದ ನಗ ರಿಕ್ಷಾ ಬತ್ತುಂಡು ಸೀದಾ ಬತ್ತೆ. ಇತ್ತೆ ದಾಲ ತಿಂಡಿ ತಿನ್ನು ತಿನ್ನಗಲ ಮೆಲ್ಲ ತಿನ್ನೋಡು ಒಂಜಿ ಸೈಡ್. ಸೊ ಸ್ಯಾಡ್. ಪಕ್ಕಿಲು ಪೋತಾವೆ, ಪಕ್ಕಿಲು ರಾದು ಪೋತ ಐತ ಬದಲ ಆ ಗುಬ್ಬಿಲು ಬತ್ತದು ಆ ಗೂಡುನು ದಾದ ಮಂತೊಂದುಲ್ಲನ ಬರ್ಪ ಪೋಪ ಗೂಡುನು ತೂಪ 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 ಈನೆಕ್ಕು ತೂಪ ಅಂದು ಗೊತ್ತಾ ಒಂದು ಇಚ್ಚಿ. ಅವು ಪಕ್ಕಿ ಹತ್ತು ಗುಬ್ಬಿಲುಲ್ಲದೆ ಎಲ್ಲೆಲ್ಲಿಯ ಅವು. ಅಚ್ಚ ಬೊಕ್ಕ ಬ್ಲೌಸ್ ದಾರ ಕೋಡೆ ಕೊಂತೀರು ಸಾರಿನ ಇನಿಯ ಪದಾರ್ಪೆ ಬಂತೀರಿ ಇನಿಯರೆ ಬೆದ್ರ ಬರ್ರಂಡಿಗೆ ಒಂಜಿ ದಿನೊಟ್ಟು ಎಂಚ ಪೊಲುದು ಕನ್ಪೆರ ಗೊತ್ತುಜ್ಜಿ. ಅರ್ ಮಾತ್ರ ಪೊಲ್ಲು ಬೇರು ಶೋಕು ತೂವೊಡು. ಈ ಸರಿತ ಬ್ಲೌಸ್ ಎಂಚ ಹಾಪುಂಡು ಈ ಸರಿತ ಸಿಂಪಲ್ ದಾಲ ಡಿಸೈನ್ ಇಜ್ಜಿ. ತಿಂಡಿ ತಿಂದಾಂಡು ಕಂತಿದ್ದು ಪಲಾವ್ ಕಂತಿದ್ದೆ ತಿಂದೆ ಇಂಜ ಒಂಜೇ ಸೈಡ್ ತಿನ್ಯ ನಿಕ್ಲೆ ತೋಜಾರೆ ಪುರ್ಸೊತಿಜ್ಜಿ ಎಂಕ ಬೊಡಾನಿತ್ತುಂಡು ಕಂತ ತಿಂದೆ. ಅಂಡ ಗಮ್ಮತ್ತಿತ್ತುಂಡು ಇಟ್ಟು ಬಂಜಿ ಫುಲ್ಲಾಂಡು. ಅಂಚ ಇತ್ತೆ ವೀಡಿಯೋ ಎಡಿಟ್ ಮನ್ಪೊಡು. ಇನಿ ಪಾಡ್ನ ವೀಡಿಯೋ ಎಡಿಟ್ ಆತುಜಿ ಎನ್ನ ದನ್ನಿ ಬರೋಡ್ದುಂಬು ವೀಡಿಯೋ ಎಡಿಟ್ ಆವಡು. ಬೊಕ್ಕ ಬೇಲೆ ಪತ್ತಂಡ ಗೊತ್ತುಂಡತ್ತೆ ಬೊಕ್ಕ ಪುರ್ಸೋತೆ ಇಜ್ಜಿ. ಅಂಚ ನನ್ನ ವೀಡಿಯೋ ಎಡಿಟ್ ಮನ್ಪುವೆ ಬೊಕ್ಕ ತಿಕ್ಕ ಕುಲೊಂದಿತ್ತೆ. ಅಪಗ ಫ್ರೆಂಡ್ನ ಕಾಲ್ ಬತ್ತನ ಕಾಲ್ ಪತ್ತಿರ ಎಡಿಟ್ ದಲ್ಲ ಆತಿಜಿ. ಅತಿ ಗುಬ್ಬಿ ಬತ್ತದ ಆ ಗೂಡುನು ದಾದ ಮನ್ಪುಂಡು ಒಂದೇ ಗೊತ್ತಾ ಒಂದು ಇಜ್ಜಿ. ಬರ್ಪುಂಡು ಗೂಡುದುಲಾಯ್ ಪೋಪುಂಡು ಬುಲ್ಪುಂಡು ಪೋಡು ದಾದ ಮನ್ಪುಂಡು ಅದೇ ಬೇರೆ ಗೊತ್ತು. ಅವಲ್ಲ ಅವೇ ಗೂಡುಡು ಕುಲ್ಲರೆ ಟ್ರೈ ಮನ್ಪುಂಡ ಆ ಗೂಡುಡು ದಾಲ ಇಜ್ಜಿ ಕಿನ್ನಿಲು ರಾದು ಪೋತ ಇಟ್ಲೆ ತೋಚವೆ. ಅಲ್ಲೊಂದು ಗುಬ್ಬಿ ವಯರ್ಡು ಕುಲೊಂದುಂಡತ್ತೆ ಅವು ಆ ಗೂಡುದಡೆ ಪೋಪುಂಡು. ಈ ಕಡೆ ಇತ್ತನ ಗೂಡು ಸ್ವಲ್ಪ ಇತ್ತ ರಾದು ಪೋಪುಂಡು. ಐತಲ್ಲ ಕಿನ್ನಿಲುಲ್ಲನ ದೇವರೇ ಗೊತ್ತು. ಒಂಜಿ ಕ್ಯಾಮರಾ ತೋಜಿ ಏತ್ ಡಲ್ಲಿಯ ನನ್ನ ವಿಡಿಯೋ ಎಡಿಟ್ ಮನ್ಪೊಡು ರಪ್ಪೊಂಜಿ ವಿಡಿಯೋ ಎಡಿಟ್ ಮನ್ಪೆ ಬೊಕ್ಕ ಎನ್ನ ದನಿ ಬತ್ತೆರ್ ನಂಗೆ ವಿಡಿಯೋ ಎಡಿಟ್ ಮನ್ಪರ ಆಪುಜಿ ಸೊ ಬೊಕ್ಕ ತಿಕ್ಕಗ ತುಲೆ ಆ ಗೂಡುದಲ್ಪ ಗುಬ್ಬಿ ಉಂಡು ತುಲೆ ತುಲೆ ತಿರ್ತುಡು ಪೂರ ತೋಜುಂಡ ನಿಕ್ಲೆ ಅಂಚಿಡುಂಡು ಪನ್ನುನ ತೋಜುಂಡೆ ಕುಡ ಪ್ರಯತ್ನ ತಾತ ಮನ್ಪುನೊಂದು ಗೊತ್ತಾಪುಜಿ ಅತ್ತ ಗೂಡುದ್ದು ಇತ್ತನೈನ್ ಕೊನೊಪುಂಡವು ತುಕ್ಕ ತಾತ ಮನ್ಪುಂಡು ಅದೇ ಗೂಡುದಿಂದ ಅದನ್ನ ಬಿಚ್ಚವು ಹಾಯ್ ಎನ್ನ ಕೂಜಲ್ ಪೂರ ಡ್ರೆಸ್ ಉಂಡ ಅಂದತೆ ಹೊರತ್ತ ಕ್ಲೀನಿಂಗ್ ಆಂಡ್ ನೆಟೆ ನೆಟೆ ಪೂರ ತುಲಿ ಖಾಲಿ ಖಾಲಿ ಉಂಡು ಅವು ನನ್ನ ದಿಯೋಡು ಒಂದು ಮಿತ್ತದ ಆಂಡ್ ನನ್ನ ಉನ್ಪುನು ಕಟ್ಟೆ ಮೂಜಾಂಡು ಪಿಂಕಿಣಿ ತಾವೂತೆ ಪಕ್ಕದಾದ ಪಡ್ರೈತೆ ವಿಡಿಯೋ ಅಪ್ಲೋಡ್ ಕೊಡ್ತಿತ್ತೆ ಕಡೆ ಕ್ಲೀನ್ ಮಾಡ್ಕೊಡು ದುಂಬೆ ನಲ್ಲ ಆತಿಜಿ 63 ಆಯ್ನು 100% ಹೌದು ನನ್ನ ಬುತ್ತಿ ನಾನು ಉಲ್ದಿತ್ತೆ ಚ ಬೊಕ್ಕ ನನ್ನ ತಮ್ನೆಲ್ಲ ಓಡು ಇನಿತ ವಿಡಿಯೋಗು ಬೊಕ್ಕ ಬಿಗ್ ಬಾಸ್ ಕೂಡ ತೂತುಜಿ ಆನ್ ಕೂಲಿ ಬೇನೆ ಅಂದ ಬೇಗ ಜೇದಿನ ಆ ಬೊಕ್ಕೊಂಜಿ ಯಾನೆ ಕಡೆ ಪಲಾವ್ ತಿಂದತೆ ಪಲಾವ್ ತಿಂದೆ ಬೊಕ್ಕ ಎಂದ ಕೂಲಿ ಬೇನೆ ಪೋಂಡ ಇತ್ತಾತೆಗೆ ದಾಲ ಬೇನೆ ಇಜ್ಜಿತ್ತೆ ಯಾಕಂಡ್ ಕಾಂಡೆ ಪಾತೆರ್ನಗನೆ ಗೊತ್ತಾವು ಯಾನ್ ಬಾಯ್ ನಿಕ್ಲೆ ಅಂದಾಜೆ ಒಂಚೂರು ಪಾತೆರ್ನಗ ಇತ್ತೆ ತುಲೆ ಸರಿ ಪಾತೆರೊಂದುಲ್ಲೆ ತದಂಪನ ಅಂತ ಬತ್ತೆರ ಪಲಾವ್ ತಿಂದು ಕೂಲಿ ಬೇನೆ ಪೋಂಡು ಪಂಡ ಒಂಚೂರು ದಪ್ಪ ಉಂಡಲ್ಪನೆ ಅಂಡ ಬೇನೆ ಪೋಂಡು ಬೇನೆ ಒಂಜಿ ಮಾಜಿಂಡತ ಅವೊಂಜಿ ಖುಷಿ ಅಂಡ ಇಂಕ ಅವು ಪಲಾವ್ ತಿಂದು ಪೋಯಿನಿ ಎಂಚ ಪೋಯಿನಿ ಗೊತ್ತಿಜ್ಜಿ ಎನ್ನ ಅಂದಾಜಿಗೆ ಪಲಾವ್ಡ ಅವು ಉಂದಿಪ್ಪುಂಡತಿ ಲವಂಗ ಲವಂಗ ತಿಂದದು ಒಲ್ಲ ಪೋದ ದಿಪ್ಪು ಬೊಕ್ಕ ಪಲಾವ್ಲ ಖಾರ ಖಾರ ಇತ್ತಂಡ್ರಿ ಶೋಕ್ ಇತ್ತಂಡ್ರಿ ಅಂಚ ದಿಪ್ಪು ಓಕೆ ನಾನು ಉಂಟಯಾನು ಬೊಕ್ಕ ಬೊಕ್ಕಲ ಒಂತೆ ಬೇಲೆ ಉಂಡು ಹಾಯ್ ಬಯ್ಯಾಂಡ 5 ಗಂಟೆಗೆ 5 ನಿಮಿಷ ಉಂಡು ಯಾನ್ ನಲ್ಲ ತಮ್ನೇಲ್ ಮಂದಿಜಿ ಮುಲ್ಪ ಬೇಲೆನೇ ಆಂಡೆ ಬೊಕ್ಕ ದೊಡ್ಡ ಮನಕಲ್ ಬತ್ತಿರಕಲ್ ಪೋಯೇರು ಸೀದಾ ಪಂಡ ಬಾಲಿ ಚಪ್ಪಲ್ದೆ ತೊಂದ್ರೆ ಉಂಡು ಅಂಚ ಬಸ್ ಸ್ಟ್ಯಾಂಡ್ ದಲ್ಪ ಉಂತುವೆ ಪಂಡೀರು ಅಂಚ ಯಾಲ್ನ ನನ್ನ ಪಿದಣ್ಣ ಅವು ಕೇಬಿತ್ತ ಪಂಡೆ ತುಲೆ ರಿಂಗ್ ದೆಕ್ಕ ಶೋಕಿತ್ತಣ ಅಂದ್ ಐನ್ ಅಂಗಡ್ದ ಸರಿ ಮಂತ್ ಕುರಿಯೆ ಅಂಡ ಎನ್ನ ಕೆಬಿಕ ಪಾಣಗುಂಡತಿ ಎನ್ನ ಒಟ್ಟೆ ಮಲ್ಲ ಕೆಬಿ ಇಂಚ ಜೋಲು ನರಕ್ಕ ತೋಜು ಬೊಕ್ಕ ಫ್ರೆಂಡ್ಗೆ ಶೋಕ್ ತೋಜುಂಡು ಅರ್ಧೆ ತೊಂಡೇರ ಐನ್ ಆರೆಲ್ಲ ಅಂಜಿ ಪಾಡುವೆರ್ ತುಲೆ ಏತು ಸುಕ್ಕ ಸೊಕ್ಕ ತುಂಡು ಎಂಗಂದು ಮಸ್ತ್ ಇಷ್ಟ ಅಂಡ ಎನ್ನ ಕೆಬಿಕ ಪಾಣ ಗಲೀಜ್ ತೋಜುಂಡು ಇಂಚ ಒಟ್ಟೆ ಎನ್ನ ಮಲ್ಲ ಇಂಚ ನೇಲುಂಡು ಕೆಬಿ ಅವು ಪೂರ ಇಪ್ಪಡಿತ್ತೆ ಹಿಂಗೆ ತಮ್ನೇಲ್ ಕ್ರಿಯೇಟ್ ಮನ್ಪಡುತ್ತಾವ ಇಂಚ ಮನ್ಪುನು ತುಕ ಇಲ್ಲಾಡೆ ಪೋದೆ ಮನ್ಪಡತ್ತೆ ನಲ್ಲ ತುಲೆ ಅಲ್ಪ ಅಲ್ಪ ಬೇಲೆಲ್ ಒರಿದ ನಲ್ಲ ಅವ ಎನ್ನ ಇಲ್ಲಾಡೆ ಪೋಪು ಬೊಕ್ಕ ತಿಕ್ಕ ಯಾನ್ ಇಲ್ಲಡೆ ಬತ್ತೆತ್ತಿಯೆ ಗಂಟೆ ಆಜಾಂಡ್ ಅಂಚ ದೊಡಮಲ ಅಕ್ಕನಕಲ್ಲ ಇತ್ತೇರು ಒಟ್ಟಿಗೆ ಹಿಂಗೆ ವ್ಲಾಗ್ ಮನ್ಪರ ಆಯ್ಜಿ ಅಂತ ತಮ್ನೇಲ್ ಮಂತ ಒಂತೆ ಬಸ್ ಇಟ್ಲ ತಮ್ನೇಲ್ ಆತುಜಿ ಅವೇ ಒಂದಿಟ್ಟಿತ್ತೆ ಮೊಬೈಲ್ಡ್ ಬೊಕ್ಕ ಇಡೆ ಬತ್ತದು ಇತ್ತೆ ತಮ್ನೇಲ್ ಪಾಡ್ದು ಪಂಡ ಟೈಮ್ ದಿಯ ಏಳರೆಗೆ ಏಳರೆಗೆ ಬರ್ಪುಂಡು ವೀಡಿಯೋ ಅಂಚ ಇತ್ತೆ ಗಂಟೆ ತುಲೆ ಆಜಿ ಆಂಡ್ ಅಂದು ಆಜಿ ಆಜಿ ಆಂಡ್ ನನ್ನ ಉಲಾಯ್ ಪೋಡು ಉಲಾಯ್ ದಾದಂದು ನನ್ನ ತೋಡು ಈ ಟಾಮಿಲ್ಲ ಬೇಗ ಬುಡ್ದು ಕಟ್ಟುಡು ಒಲ್ಲಂಬೆ ತೊಜ್ಜೆ ಆಯ್ ಬೈದಿ ನಿಮ್ಮ ಜನ ಅಂಚ ಅಂಚ ನನ್ನ ಉಲಾಯ್ ಪೋಯಿ ಉಲಾಯ್ದ ಬೇಲೆ ದಾದಾನ್ ತೂಕ ಕಾಂಡೆ ತೌತೆ ಕಜಿಪ್ ಮಂತದೆ ಬಾರಿ ಡಲ್ ಕತ್ತಲತೆ ಅಂಚ ಇನಿ ದಾಲ ಇಜ್ಜ ಅಂದತೆ ಲಾಗಡ್ ದಾಲ ಇಜ್ಜ ಅಂದ ಕಾನ್ಸೆಪ್ಟ್ ತೂಡಿತ್ತೆ ಯಾನ್ ವೀಡಿಯೋ ಮನ್ಪತೆ ಅಪಗ ಎಂಡ್ ವೀಡಿಯೋ ಮನ್ಪರಂದಾನಗ ಇನ್ ಶಾರ್ಟ್ ಪಾಡ್ ತೂಪುನಿ ಯಾನ್ ವೀಡಿಯೋ ಎಡಿಟ್ ಇನ್ ಶಾರ್ಟ್ ಮನ್ಪುನಿ ಒಂಜೊಂಜಿ ಕ್ಲಿಪ್ಪನ್ನು ಪಾಡ್ತು ಲೈಟ್ ನಿಮಿಷ ತೂಪುನು ಏತ್ 10 ನಿಮಿಷ ಆಂಡ ಈತಾಂಡ ಯಾವ ಅಡೆಗೆ ಎಂಡ್ ಬಂದು ಕೊಡ್ಪುನು ಅಂಚ. ಗಾಯ್ಸ್ ದಾದ ಮೀನುಂಡುಂದು ಅಂಜಲ ಮೀನುಂಡು ನೆನ್ನಿತ್ತೆ ಫ್ರೈ ಮನ್ಪೊಡು. ಐಕ್ ಫ್ರೈ ಮನ್ಪುನ ಪೊಡಿ ಇಜ್ಜಿ ಅಂಚ ಇಂಚೆನೆ ಫುಲ್ ಪೂರ ಸಾಮಾನು ಪೂರ ಪಾಡ್ದು ಕಡೆಯದು ಪೊಡಿ ತಲೆಕ ಮನ್ಪುಗ ಅಂದು ಮನ್ಪುಗ ಯಾನತ್ತು ಅಣ್ಣೆ ಸಜ್ಜಿ ಮಂತೀತೆ ಅಂಜಲ್ ಒಂತೆ ಮುಂಚಿ ತುಕ ಯಾನೆ ಟ್ರೈ ಮಂತೊಂದುಲ್ಲೆ ಇಂಚಾಪುಂಡು ಗೊತ್ತುಜಿ ತುಕ. ಒಂತೆ ಸಂಬಾರ ಚೂರು ಜೀರ್ದರಿ ಎಡ್ಡೆ ಮುಂಚಿ ಬೆಳ್ಳುಳ್ಳಿ ಬೊಕ ಶುಂಠಿ ಬೊಕ ಪುಂಕೆದ ಪುಳಿ ಬೊಕ ಚೂರು ಮಂಜೋಲ್ ಈತೈನ್ ಸಣ್ಣ ಮಂತ್ ಕಡಿದು ಕನಪೆ ತುಲೆ ಇಂಚ ರೆಡಿ ಆಂಡ್. ನೆಕ್ಕೊಂಜಿ ಗರಂ ಮಸಾಲ ಪೊಡಿ ಚೂರು ಪಾಡುಗ ಬೊಕ ಚೂರು ಉಪ್ಪು. ಅಂಗಡಿ ಇರ್ಲ ಒಂದು ಮಸಾಲ ತುಲೆ ಒಂಥರ ತಿಕ್ಕಾದ ಬೈದುಂಡು ಖಾರ ಆತುಂಡು ಮಾತ್ರ ಟೇಸ್ಟ್ ಮಂತೆ. ಇತ್ತೆಗೆ ಬೋಡಾತ ಕೈಪುನ ಒಕ್ಕದ ದೀಕ నేను అంజల్ ಮೀನು ಫಸ್ಟ್ ಟೈಮ್ ಫ್ರೈ ಮಂತೊಂದಿಪ್ಪುನ ತಿಂತೆ ಇತ್ತ ರವೆ ಫ್ರೈ ಶೋಕ್ ಅಪ್ಪು ಇಂಚ ಇಲ್ಲಡ್ ಮಂತೊಂದಿಪ್ಪುನ ಫಸ್ಟ್ ಟೈಮ್. ಇತ್ತೆ ಖಾರ ಆಯ್ತಿಂಡ ಯಾವ ಟೇಸ್ಟ್ ಮನ್ಪುನಗ ಖಾರ ಖಾರ ಆವೊಂದುಂಡು. ಖಾರ ಬೋಡು ಮಸಾಲ ಜಾಸ್ತಿ ಖಾರ ಅಂಡ ತಿನ್ನರೆ ಬಡುತ್ತೆ ಏತ್ ಕೈಪುನು ರೆಡ್ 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 ಯಾವ ಇಲ್ಲಿ ಅಂಜಲ್ ಮಸಾಲ ಉರಿ ಉರಿಂಡ ದೀಕಂಚನೆ ಎಲ್ಲ ಕಪ್ಪ ಫ್ರಿಜ್ ತಿನ್ನ 1 2 3 4 5 6 ಒಂದು ಎಕ್ಸ್ಟ್ರಾ ಕೈಪ ಏ ಒಂಜಿ ಮೈ ಕಾಯಿಂಡು ಇತ್ತೆ ನಮ್ಮ ಗುತ್ಪಾಡುಗ. ಬೇಯ್ತುಂಡು ಇಂಕ್ ಮಸ್ತ್ ಇಷ್ಟ ಉಂಡು ಅಂಜಲ್. ನಿಕ್ಲೆಗ್ ಪೂರ ಇಷ್ಟನಾ? ಇಷ್ಟ ಆಂಡ ಕಮೆಂಟ್ ಮನ್ಪುಲೆ. ಎಣ್ಣೆ ತುಲೆ ಫ್ರೆಂಡ್ಸ್ ಫಿಶ್ ಫ್ರೈ ರೆಡಿ ಆಂಡ್ ready and fish fry ready and ನನ ಉನಸ್ ಮನ್ಪಿನ ಇನಿ ಅಂಜಲ್ ಫ್ರೈ ಬೊಕ್ಕ ಯಾನ್ ಸಾರಿ ಬ್ಲೌಸು ಆಂಡ್ ಪೊಲ್ಲುದ ಆಂಡ್ ಕೋಡೆ ಕೊರ್ತೆ ಇನಿ ಕಂತು ಕೊರಿಯೆರ್ ಟೈಲರ್ ಪಾಡ್ದಲ ತೂಯೆ ಅವ್ಲೆ ಸರಿ ಆಪುಂಡು ನನ ಎಲ್ಲಂಚಿ ತೂಕ ದಾದ ಅಂದ್ ಬೊಕ್ಕ ಕೆಬಿತ ಯಾನ್ ಅವೇನೆ ದೆತ್ತೊಂಡೆ ಫಸ್ಟ್ ದೆತ್ತೊಂದಿತ್ತತೆ ಐನೆ ಅವ್ರು ಹಿಂಗದ ಕಂತು ಪಾಡಿ ಆಂಡ ಎನ್ನ ಕೆಬಿಕ ಆಯಿಜಿ ಪಂಡತೆ ಆಲ್ರೆಡಿ ನಿಕಲ್ಡ. ಸೊ ನನ್ನ ಎಲ್ಲೆ ತಿಕ್ಕಗ ಈ ಲಾಗನ್ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ನಿಕ್ಲೆಗ್ ಇಷ್ಟ ಒಂದೆನ್ನುವೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ. Thank you bye.